ಬೋಲ್ದಿದ್ದ ಅಂಗಡಿದ ಇದು ನಮ್ಮ ಇಲ್ಲ ಅಂಗಡಿದಣ್ಣ ನಮ್ಮನೆ మీరు వాయిస్ ఓవర్ కొడుకుంటలే సాబాస్ అమ్మల కలుపుతారు యూట్యూబ్ వాయిస్ ఓవర్ కొర్రే ಮುಖ ಅವನು ಡೈರೆಕ್ಟ್ ಬರ್ಕೊಂಡಿರು ನಾ ವಾಯ್ಸ್ ಮಾತ್ರ ಸೂಪರ್ ರೈಸ್ ಉಂಟು ಇರು ಯೂಟ್ಯೂಬ್ ರೈಸ್ ವರ್ ಎಣ್ಣೆ ಮಾತ ಪಾಡ್ಯಾರ ಪನ್ನೆ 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 ದಾದ ಮಾತ ಪಾಡ್ಯಾರು ಕೆರಂಗ್ ಬೇಪವನ್ ಹಾಕ್ಲಿ ಗೊತ್ತಾಡತ್ತೆ ಈ ರಿಂಚೆ ಬೇಪದ ಮರಿ ಸಹ ಎಣ್ಣೆ ಮಾತ ಪಾಡ್ಯಾರ ಒಳ್ಳೆ ರಾಜಕ್ಕ ಫಸ್ಟ್ ಅಂತಾರೆ ಬನಲಡಿ ಎಣ್ಣೆ ದಿಯರು ಸಾಸಿವೆ ಬೆಳ್ಳುಳ್ಳಿ ಬಕ್ಕ ಬೇವು ಸೊಪ್ಪು ಉರ್ದು ಸಲಾಯ್ ಬಕ್ಕ ಞಾಡ್ಯಾರ ಬೇವು ಸೊಪ್ಪು ಜನಕ್ಕೆ ಉರ್ದು ಸಲಾಯ್ ಅವು ಬರ್ಚಿತ್ತೆ ವೀಕ್ಷಕರಿಗೆ ಐದು ಹೊತ್ತ ಕೆರೆಂಗಿ ಮಾಡಿ ಕೆರೆಂಗಿ ಮುರಿದು ಮಾಡ್ಯಾರ ಕೆರೆಂಗಿ ಮಗತಾಯಿತು ಉಪ್ಪು ಮಾಡಿ ಉಪ್ಪು ಮಾಡಿ ಮಗುತ್ತೆ ನೀರು ಮಾಡಿ ಮಕ್ಪುನು ಒಂಡ ಬನಲಿನ ಮಕ್ಪುನು ಅತ್ತು ತಡ್ಕಾಡು ಕೆರೆಂಗಿನ ಮಕ್ಪುನು ಎಲ್ಲ ಬನಲಿನ ಅಡ್ಡ ಹೊಡಚಿನ ರುಚಿಗೆ ತಷ್ಟು ಉಪ್ಪು ಸಕ್ಕರೆ ಆಡಾರ ಸಕ್ಕರೆ ಬೆಲ್ಲ ವಾಡೋಲಿ ಬೊಕ್ಕ ಹಿಂಗೆ ಆಡೋರ ತಾರಾಯಿ ಬಾಡ್ಲು ಒಂಜಿ ಕಡೆ ತಾರಾಯಿ ಬಾಡ್ದು ಮಕ್ಪುನು ಲೈಟ್ ಇಡು ಒಂದು ಬನ್ನಾಗ ಒಂತ ತಾರಾಯಿ ಬಾಡು ಬೊಕ್ಕ ಒಂತ ಬೆಲ್ಲನ ಹೊಡಿಯುವಂತ ಬಾಡು ಮತ್ತೆ ಬೆಲ್ಲ ಬಾಡ್ದಂಡು ಕಲ್ಲಡ ಒಂದಲ್ಲೇ ಇದು ಬೊಕ್ಕ ತಾರಾಯಿ ಇತ್ತೆ ತಾರಾಯಿಲ ಬೆಲ್ಲ ಪಾಡ್ದ ಮತ್ತೊಂದು ಪುಗೆವಾರ ಒಂದು ಲೈಟ್ ಇಡು ನೀರಾಜಿನಾಗ ಆಫ್ ಮಾಡ್ಬಿಡು ಬೆಲ್ಲ ಬಾಡ್ದಂಡು ತಾರಾಯಿ ಬಾಡ್ದಂಡು ಮತ್ತೆ ಅದು ಉಪ್ಪು ಬಾಡ್ದೇರು ಬೆಲ್ಲ ಇಜ್ಜಿನ ಸಕ್ಕರೆ ಬಾಡಲಿ ಬಾರಿ ಬಾಯಿಡು ನೀರು ಬರೋದುಂಡು ಯಾವ ಮಿಕ್ಸರ್ ಕೆರೆಂಗ್ ಸವಿಯಲು ಸಿದ್ಧ.